ಹಾಯ್ ಮಾತೆಲ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲ ಏನು ಚೊಲ್ಲಾರು ಮಾತೆಲ್ಲ ಹುಷಾರುಳ್ಳಾರು ನಿನ್ನೆ ಇತ್ತೆ ಕಾಂಡದ ಪೂರ ಬೇಲೆ ಅದೇ ಐವಕ್ಕ ಗಂಟೆ 10 ಗಂಟೆ ಆತನು ಮೀನ್ದಾಗ ಇಪ್ಪು ಕಡೇರಿ ಪಾಡ್ಗ ಬಂದು ಕಡೇರೆ ಪಾಡೊಂದಿಲ್ಲ ಕಡೇರಿಗೆ ಮಸಾಲೆ ಸಾಮಾನು ಪೂರ ಜತ್ತೊಂದಿಲ್ಲ ಎತ್ತೊಂದಿಲ್ಲ ಕಾಂಡದ ಪೂರ ಜೋಕುಲ್ನ ಬೇಲೆ ಅದು ಚಾ ಅದು ತಿಂಡಿ ಅದು ಪೂರ ಐವಕ್ಕೆ 1 ನಿಮಿಷ ಕುಲ್ದಾದು ಆ ಬೆಳೆದೊಕ್ಕೇನು ಮಸಾಲೆ ಒಂದು ಮೀನಿನ ಮಸಾಲೆ ಕಡೇರೆ ಮಾಡ್ನು ಕರೆಂಟ್ ಪುಳೈಕೋಸ್ಕರ ಹೊರ ಕಡೆ ದಾಂಡ ರಗಲೆ ಇಜ್ಜಿ ಬಂದು ಏನು ನಿಟ್ಟು ಒಂಜರೆ ಗಡಿ ಫುಲ್ಲು ಒಂಜಿ ತಾರೆ ಇತ್ತು ಒಂಜಿ ಅರೆ ಗಡಿ ಒಂಜಿ ಮುಕ್ಕಾಲು ಗಡಿ ಇತ್ತು ಆ ಮಸಾಲೆ ಪಾಡು ಎಂಕ್ಲೆಗೆ ಆತು ಬುಡ್ಚಿ ಒಂಜಿ ಗಡಿ ಇತ್ತನೇ ಯಾವುದು ಅಂಡಲ ಪೆರೆದಿತ್ತಿನ ಇತ್ತನ ಅಂಚೆ ಅದು ಪೂರ ಕಡೆದು ಫ್ರಿಜ್ ಇರ್ದಿದ್ದು ಉಂಡ ನೆಕ್ಸ್ಟ್ ಹೊರ ಬಯ್ಯ ಕೈ ಪುಪ್ಪುಜಿ ಅರೆ ಪುಪ್ಪುಂಡು ಕಡೆದಿನ್ನ ಅಂಚೆ ಅದಾವೇನು ಪಾಡ್ದಾಯ್ಬೇಕ ಮೀನು ಕಟ್ ಮಾಡಿ ಮೀನು ಪಾಡು ನಾನು ಅಡಿಗೆ ಹಾಕು ಈತೆ ನಾನು ಮಸಾಲೆ ಕಡೆದೀಪ ಯಾನು ವೀಡಿಯೋದಾದ ಮಲ್ಪುಂಡು ಪಂಡ ಇತ್ತೆ ಒಂಜಿ ಮೀನು ಒಂಜಿ ಉಂಡು ಅವು ಎಂಚ ಮೀನು ಮಲ್ಪೆನು ಬಂದು ತೋಜಾರಿಗೋಸ್ಕರ ಯಾನಿಕ್ಲಿಗೆ ಒಂಜಿ ವೀಡಿಯೋ ಮಾಡ್ತೊಂದಿಲ್ಲ ನಾನು ತುಲೆ ಈತು ಮುಂಚಿದ ತನ್ನ ಯಾನು ಮಸಾಲೆದ ಪೂರದ ಹಾಲ ಪಾಡ್ದು ಪನ್ಪುಜಿ ಯಾನಿಕ್ಲಿಗೆ ಪನ್ನಾಗ ಪನ್ಪೇನು ಕೂಡ ನೆಕ್ಸ್ಟ್ ವೀಡಿಯೋ ಪೂರ ಮಲ್ಪೆ ಅದಾಗ ಯಾ ಮನ್ಪೇನು ಎತ್ತೆ ನನ್ನ ಮೀನು ಮೀನು ಮಲ್ಪನ ವೀಡಿಯೋ ತೋಜ ಕೆಲ ಮೀನು ಪೂರ ತೂವರ್ ತಿಕ್ಕುಜಿ ಅದಕ್ಕೋಸ್ಕರ ನಾನು ಏನು ಇಲ್ಲಡಿ ಏನೋ ಪೂರ ಸ್ಪೆಷಲ್ ಮೀನು ಬರ್ಪುಡು ಅವೇ ನೀವು ಟೈಪ್ ಪೂರ ಮಲ್ಪುಂಡು ಬಂದು ಯಾನಿಗ್ಲಿಗೆ ಒಂದು ತೋಜ ಕೊರ್ಪೇನು ಈತೆ ಮುಂಚೆ ತೊಟ್ಟದೆ ತೊಂದು ಗ್ರೈಂಡರ್ ಕಡೆ ಗ್ರೈಂಡರ್ ಪೂರ ದೇಕದೀದು ಈತೆ ನನ್ನ ಕಡೇರೆ ಮಸಾಲೆ ಪಾಡ್ವೆ ಮೀನು ಮಲ್ಪುನಾಗೆ ಏನು ತಿಕ್ಕುವೆ ನಿಗ್ಲಿಗೆ ಅರೆ ಕಡೆಯರಿಗೆ ಪೂರ ರೆಡಿ ಮಲ್ದಿಯಾನ ತುಲೆ ಐತೆ ನನಗೆ ಗ್ರೈಂಡರ್ ಕಡೆಯರೆ ಪಾಡ್ದಾಗಬೇಕು ಒಂಜಿ ಮನೆಲೆಗೆ ಏನೈತೆ ಮೀನು ಪಾಡುವೆ ತುಲೆ ಒಂದು ಮೀನು ಪುದರ್ ನಾನಾ ರೀತಿ ಇಪ್ಪು ಅಂಡ ಎಂಕುಲು ನೇನ ಪಕ್ಕಿ ಮೀನು ಅಂತ ಪನ್ಪಿನಿ ಕೆಲವು ಟೈಪ್ ಉಡು ಪನ್ಪೇರು ಅಂಚ ಅದು ಯಾನು ಅವೇ ಒಂದು ಫಿಕ್ಸ್ ಪನ್ಪುಜಿ ಈತೆ ಒಂದೇನು ರಡ್ಡು ಮೀನು ಇತ್ತೆ ಮಲ್ಪರಂಡು ಮಲ್ಪುನ ಎಂಚ ಪಂತೋಜವೆ ಕೆಲವು ಟೈಪ್ ಉಡು ಮಲ್ಪೇರು ತುಲೆ ಒಂದು ತೂವರೆ ಕಿಂಡಿ ಎತ್ತನು ಅಲ್ಲ ಫುಲ್ಲು ಮಲ್ಲ ಉಂಡು ಅರೇಪ್ ಸಣ್ಣ ಪಂಡ ಮುಕ್ಕಲ್ವಾಸಿ ಸಣ್ಣ ಯಾನ ಇಡ್ದಕ್ಕ ಮಿಕ್ಸಿ ಇಟ್ಟು ಗೆತ್ತದು ಮಸಾಲೆನ ಮಿಕ್ಸಿ ಇಟ್ಟು ಕಡೆಯಪೆ ದೇ ಪಂಡ ಮಸ್ತ್ ಸಣ್ಣ ಹಾಪುಂಡು ಅದಕ್ಕೋಸ್ಕರ ಮಿಕ್ಸಿ ಇಟ್ಟು ಕಡೆ ದಾಂಡು ಯಾನಿತ್ತೆ ಮೀನು ಮಲ್ಪರೆಕುಲ್ವೆ ಯಾನಿತ್ತೆ ಹೆಂಗಲ್ಲ ಮೀನುಡು ಬನಾಲೆ ದೀದು ಮುಟ್ಟತಿ ದೀದು ಕೆಲವರು ಕತ್ತಿಡು ಮಲ್ಪೇರು ಎಲ್ಲ ಮನೆ ಉಂಡು ಮೀನು ಮಲ್ಪನ ಮೀನು ಎಂದಿತ್ತೆ ತುಲೆ ನಾನಿತ್ತೆ ಎಂಚ ಮಲ್ಪುಂಡು ಬಂದು ನಿಕುಲ್ ತುಲೆ ಪ್ರಿಯರತೆ ಎಂಚ ಮೀನು ಮಲ್ತೆ ಅಂತಂದ್ರೆ
ಕೆಲವು ಟೈಪ್ ಮಲ್ಪೇರು ಕೆಲವು ಮೀನು ಕೆಲವು ಟೈಪ್ ಮಲ್ಪೇರು ಬಂಗುಡೆ ಬೇತೇನೆ ಮಲ್ಪೇರು ಪಂಡ ಮಲ್ಲ ಮೀನು ಮಲ್ಲ ತುನ್ ಮಲ್ಪುಜೇರು ಚಿನ್ನ ಚಿನ್ನ ಪೀಸಸ್ ಮಲ್ಪುಂಡು ಪಂಡ ಅವು ತಿನ್ನರೆ ಎಡ್ಡೆ ಆಪುಜಿ ಮಲ್ಲ ಮೀನು ಮಲ್ಲ ಪೀಸ್ ಮಲ್ತಂಡ ಕಿನ್ನ ಪೀಸ್ ಮಲ್ತದ ಅರೆಪುಡು ಪಾಂಡ ಬಾರಿ ಸೊಕಾಪುಂಡು ಕೊದ್ದಿನರೆ ಪುಲಾವ್ ಪಾಂಡ ಲಾಯ್ ಕಾಪುಂಡು ಇದೇ ಪೂರ ಲುಂಬೋನ್ ವ್ಯಾನ್ ಲುಂಬ ದಾಯಬಕ್ಕ ಮೀನನ್ನು ಕೊದ್ಯಾವರೆ ರೆಡಿ ಮಲ್ಪೇನು ಕೊದ್ಯಾವರೆಗೆ ಏನ ಪೂರ ಪಾಂಡು ಒಂದು ತುಲೆ ಏನೈತೆ ಕೊದ್ಯಾರೆಗ್ ಅರೆಪ್ ಕೊದ್ಯಾರೆಗ್ ಐತೆ ಬಿಸಾಲೆಡೆ ಅನ್ನು ಜಾಸ್ತಿ ಮೀನು ತಗ ಮಲ್ಪುನೇ ಬಿಸಾಲೆಡೆ ಅನ್ನು ಈತ ಐಕ್ ಕಾಯಿ ಮುಂಚಿಗೆ ಪೂರ ಮೂರ್ದು ಮಾಡೋದಿಲ್ಲ ಕಾಯಿ ಮುಂಚಿ ಮೂಜಿ ಕಾಯಿ ಮುಂಚಿತ್ತು ಅಯ್ನು ಮೂರ್ದು ಪಾಡ್ವೆ ಹಿಡ್ದಕ್ಕ ಶುಂಠಿ ಬೊಕ್ಕ ನೀರುಳ್ಳಿ ಈತೇನು ಪಾಡ್ದೆ ಅನ್ನು ಕೊದ್ಯಾರ ದೀಪೆ ಕೆಲವು ಮೀನಿಗೆ ಕೆಲವು ಟೈಪ್ಡ್ ಕೊದ್ಯಾರ ದೀಪೇರು ನೆಕ್ಸ್ಟ್ ಏನು ನೆಂಚಿತ್ತು ಕೆಲವು ಮೀನನ್ನು ಕೆಲವು ಟೈಪ್ಡ್ ಕೊದ್ಯಾವೇರು ಮಸಾಲೆ ಕೆಲವು ಟೈಪ್ ಮಲ್ಪೇರು ಯಾನು ಒಂದು ಮೀನನ್ನು ಯಾನು ಇಂಚ ಮಲ್ಪೇನು ನೆಕ್ಸ್ಟ್ ಯಾನು ಬೇತೆ ಹೂವು ಉಂಡು ಮೀನಲ್ಲಿ ಬೇತೆ ಸ್ಟೈಲ್ ಮಲ್ಪುನ ಅವಿನ ಯಾನು ನಿಕ್ಲೆ ತೋಜ ಒಂದೊಪ್ಪೆ ಇತ್ತೆ ಯಾನು ಅದಕ್ಕೂ ಉಪ್ಪು ಮಾಡೋದಿಲ್ಲ ಕಲ್ಲುಪ್ಪೆ ಜಾಸ್ತಿ ಯೂಸ್ ಮಲ್ಪು ಕಲ್ಲುಪ್ಪು ಫ್ರೈಗೆ ಪೂರ ಪಾಡ್ರೆ ಮಾತ್ರ ಪುಡಿ ಉಪ್ಪಾಡ್ನು ಇತ್ಯಾನು ಅರೆ ಮಿಕ್ಸಿ ಇಡಿತೀರ ಪೂರ ಎತ್ತಿನ ಮಸಾಲೆನ ಪೂರ ಇಕ್ಕೊಂತ ನೀರು ಪಾಡ್ದು ಅದ ಮಾಡ್ತಾರೆ ಅರೆಪಿನ ಅದ ಮಲ್ತಂದ ಬೊಕ್ಕ ಕೊದ್ಯಾರ್ದು ಇದು ಬೊಕ್ಕ ಮೀನು ಪಾಡ್ಲ ಆಂಡ್ ಮೀನ್ದಾಗ ಐಪು ರೆಡಿ ಆಪುನು ಆಂಡ ನಿಟ್ಟೊಂದು ಏನು ದೆತ್ತಿ ಅದೇ ಪಂಡ ಏನು ಎಂಕ್ಲಿಗೆ ಆತು ಬರ್ಚಿ ಎಂಕ್ಲು ಉಪ್ಪು 4 ಜನ ಅದಕ್ಕೋಸ್ಕರ ಒಂತೇನೆ ಏನು ದೆತ್ತದು ದೀಯೆ ಫ್ರಿಜ್ ಇರ್ದಿವರೆಗೆ ಇತ್ತೇನು ಕೊದದೀಯನು ತಲೆ ಜಾಸ್ತಿ ತೆಲುಲ ಹೆಜ್ಜಿ ಜಾಸ್ತಿ ತಪ್ಪಲ ಹೆಜ್ಜಿ ಒಂದು ದೇ ಪಂಡ ಬಿಸಲೆಡ್ ಮಲ್ಪನಾಗ ಒಂಚೂರು ತೆಲು ಮಲ್ಪಡ ಆಪುಂಡು ಬೊಕ್ಕ ಒಂತೆ ಬರ್ತಾಯಿಬೇಕು ಅವು ಜಾಸ್ತಿ ದಪ್ಪ ಆಪುಂಡು ಇತ್ತೆ ಕೊದಿ ಉಂಟುಲೆ ಉಪ್ಪು ಪೂರ ಕರೆಕ್ಟ್ ತಗೊಂಡೆ ಕೊದಿದನು ಇತ್ತೆ ನಾನು ಮೀನು ಪಾಡ್ದ ಅಂಡ ಕೊದಿಂಡ ಹೊರ ಕೊದಿ ಫುಲ್ ಕೊದಿಂಡ ಲಾಯ್ಗ ಕೆಲವು ಮೀನು ದಪ್ಪ ಅದು ಕೆಲವು ಮೀನು ಗಟ್ಟಿ ಉಪ್ಪುನು ಕೆಲವು ಮೀನು ಮಸ್ತ್ ಮೆದು ಉಪ್ಪುನು ಅಂಚಿನ ಮೀನನ್ನು ಬಿಸಲೆ ಜಾಸ್ತಿ ಕೊದ್ದಿರವಲ್ಲಿ ಚೂರು ಲೈಟ್ ಕೊದಿ ಬೆಟ್ಟಗೆ ಗ್ಯಾಸ್ ಬಂದು ಬಿಡೋಡು ಬಿಸಲೆಡ್ ಅವು ಬಕ್ಕಲ ಒಂತೆ ಹೊರತು ಕೊದಿ ಒಂದೇ ಉಪ್ಪುಂಡು ಅದಕ್ಕೋಸ್ಕರ ಒಂದು ಮೀನು ಏನು ಪಂಡ ಒಂದು ಮೀನು ಮಸ್ತ್ ಸ್ಮೂತು ಒಂದು ನಸೆ ಮೀನು ಅಂಚೆ ಅದೊಂದೇ ನಾನು ಜಾಸ್ತಿ ಕೊದ್ದಿರ ಪೂಜಿ ಹೊರಸಿಕೆ ಹೊರ ಫುಲ್ ಕೊದಿ ಬೆಟ್ಟಿಗೆನೆ ತುಲೆ ಈದ್ ಕೊದಿ ಬೆಟ್ಟಿಗೆ ಗ್ಯಾಸ್ ಆಫ್ ಮಾಡ್ತು ಬಿಡ್ತಾರೆ ಹೊರ ಕೊದಿನೇ ಫುಲ್ ಗ್ಯಾಸನ್ನ ಫಾಸ್ಟ್ ದೀದೆ ಹೊರ ಕೊದಿನೇ ಗ್ಯಾಸ್ ಬಂದು ಅಂತ ಉಪ್ಪೆ ಇಜಿಂಡ ಫುಲ್ ಕೊದ್ದೆ ಅಂಡ ಮೀನು ಫುಲ್ ಪೊಡಿ ಹಾಪುಂಡು ತುಲೆ ಪೀಸ್ ತುಲೆ ಎಂಚಾತನು ಸ್ಕ್ವೇರ್ ಟೈಪ್ ಆತನು ಮೀನು ಮುಳ್ಳು ಬೇತೆ ಕೆಲದ ಮಾಸ ಬೇತೆ ಮಂತೆ ಅಂಚ ಅದು నేను ಜಾಸ್ತಿ ಕೊದ್ದಿರವಂಡ ಪೊಡಿ ಹಾಪುಂಡು ಅದಕ್ಕೋಸ್ಕರ ನಾನು ಜಾಸ್ತಿ ಕೊದ್ದೆ ತುಯ್ಯರತೆ ಯಾನು ಇವನೇ ಒಂದು ಮೀನನ್ನು ಎಂಚ ಮಲ್ತೆ ಬಂದು ಒಂದು ಮೀನು ತ ಕೈ ಪಿಡೆ ಆಂಡು ಅಂಚನೆ ಯಾನು ಇಂಥ ವ್ಲಾಗ್ನೆಲ್ಲ ಎಣ್ಣು ಮಲ್ಪೆ ಪ್ಲೀಸ್ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ಪಲೆ